ನಮಸ್ಕಾರ ವೀಕ್ಷಕರೇ. ಮಂಗಳೂರಿನ ಕಡೆ ಬರೋ ಜನರಿಗೆ ಇಲ್ಲಿನ ಮೀನೂಟ ರುಚಿ ನೋಡೋ ಆಸೆ ಇದ್ರೆ, ಇನ್ನೊಂದು ಕಡೆ ಕರಾವಳಿ ಜನರಿಗೆ ಅದೇ ರುಚಿ ಅಂತ ಬೇಸರ ಇರುತ್ತೆ. ಆದರೆ ಇನ್ನು ಮುಂದೆ ನೋ ವರೀಸ್, ಯಾಕಂದರೆ ಈಗ ಬಿಸಿ ರೋಡಿನಲ್ಲಿರುವ ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾದ ಬಳಿ ಹೊಸ ಹೋಟೆಲ್ ಆರಂಭವಾಗಿದೆ. ಅದೇ ಬಂಗುಡೆ ಬೂತಾಯಿ. ಹಾಂ, ಇಲ್ಲಿ ಬರೀ ಬಂಗುಡೆ ಬೂತಾಯಿ ಮಾತ್ರ ಸಿಗುತ್ತೆ ಅಂತ ಅನ್ಕೋಬೇಡಿ. ಆಲ್ ಫಿಶ್ ಇಲ್ಲಿ ರೆಡಿ ಡಿಶ್. ಹಾಗಾದರೆ ಇನ್ನೇಕೆ ತಡ? ಹೇಗಿದೆ ಇಲ್ಲಿನ ಹೊಸ ಕೈ ರುಚಿ ನೋಡೋಣ. ಬುಧರ್ ಸಚಿನ್ ಬಂದು ಫುಡ್ ಪೂರ ಎಡ್ಡೆ ನ್ಯಾಚುರಲ್ ಅದು ಎಡ್ಡೆ ಉಂಡು. ಎನ್ನ ಬುಧರ್ ರವೀಂದ್ರನಾಥ್ ಭಂಡಾರಿಂದ ಯಾನ ಸಜ್ಪದೆ ಯಾನ ಉಪ್ಪುಣಿ ಬೊಂಬಾಯ್ಡು ಈ ಬೀಚ್ ರೋಡ್ಡು ಇಂಚಿನ ಈ ಇಲ್ಲದ ಒಣಸ್ದಂಚಿನ ಚಿಕ್ಕನ ಎಂಗ್ಲು ಎಪ್ಪಲ ಮುಳ್ತದ ಎಂಗ್ಲು ಕುಡ್ಲ ಅಂತ ಅಕ್ಕ ಮಕ್ಕನ ಹೋಟೆಲ್ಗೆ ಬರ್ತನಲ್ಕನೇ ಅದು ಏಟೇ ಇತ್ತನು ಒಣಸ್ ಖಂಡಿತವಾಗಿ ಅಂಕಲ ಬೀಚ್ ರೋಡ್ಗೆ ಇಂಚಿನ ಹೋಟೆಲ್ ಬೋಡಿತ್ತಂಡು ಕ್ಲೀನ್ ಉಂಡು ಒಣಸ್ ಅಂಚನೆ ಎದ್ದೆ ರುಚಿಲ್ಲ ಉಂಡು. ಬಿಸಿ ರೋಡ್ ಒಂಜಿ ಮೀನ್ದ ಒಂದು ಎಡ್ಡೆ ರೀತಿದ ಹೋಟೆಲ್ ಉದ್ಯಮ ಶುರು ಮಲ್ದೇರಿ ನೀ ಕುಡ್ಲ ಪೋತ್ಮೇಲೆ ಮೂಲ ಒಣಸ್ ಮಲ್ಪಡೊಂದು ಇಡೀ ಬರ್ತದೆ ಒಣಸ್ ಮಲ್ದೆ ಎಡ್ಡೆ ರೀತಿದ ಒಂಜಿ ಮೀನ್ದ ಖಾದ್ಯ ಏನು ಮಲ್ತದೆ ಜನಕ್ಲೆಗೆ ಒಂಜಿ ಸರ್ವಿಸ್ ಮಲ್ತೊಂದು. ಬಂಗುಡೆ ಬುತ್ತಾಯಿ ಹೋಟೆಲ್ ರೆಸ್ಟೋರೆಂಟ್ ಬಾರಿ ಎಡ್ಡೆ ಉಂಡು. ಫುಡ್ ಪೂರ ಎಡ್ಡೆ ಪ್ರೆಸೆಂಟೇಷನ್ ಪೂರ ಎಡ್ಡೆ ಉಂಡು. ಫುಡ್ಲ ಎಡ್ಡೆ ಉಂಡು, ಮೀನ್ಲ ಎಡ್ಡೆ ಉಂಡು. ಪೂರ ಬರ್ತದೆ ಟೇಸ್ಟ್ ಮಲ್ಪಲೆ ಪಂದು ಕೇಳೋದು. ಬಂಗುಡೆ ಬೂತಾಯಿ ರೆಸ್ಟೋರೆಂಟ್ದ ಒನ್ ಆಫ್ ದಿ ಪಾರ್ಟ್ನರ್. ನಮ್ಮ ಒಂಜಿ ಮೂಲು ಬಿಸಿ ರೋಡ್ದ ಹೃದಯ ಭಾಗಡ್ ಅವೇ ಯೂನಿಯನ್ ಬ್ಯಾಂಕ್ದ ಪಿರಾವುಡು ಚಿಕ್ಕೋರಿ ಬಾರದ ಕೈತಲ್ ಒಂಜಿ ಬಂಗುಡೆ ಬೂತಾಯಿ ಪಂಡದ ಒಂಜಿ ಹೋಟೆಲ್ನ ಪ್ರಾರಂಭ ಮಾಡ್ತದ. ನಮ್ಮ ಮೇಯ್ನ್ ಕಾನ್ಸೆಪ್ಟ್ ಎಂಚಿನ ಪಂಡ ಪ್ಯೂರ್ ಕೊಕೊನಟ್ ಆಯಿಲ್ ಯೂಸ್ ಮಾಡ್ತದೆ. ಅಂಚನೆ ಮೀನ್ಲ ಅಂಚನೆ ಫ್ರೆಶ್ ಫಿಶ್ ಡೈಲಿ ನಮ್ಮ ಮಾರ್ಕೆಟ್ಗೆ ಹೋದು ನಮ್ಮ ಫಿಶ್ನೆಲ್ಲ ಫ್ರೆಶ್ ಅದು ಕಾಣತ್ತದು ಫ್ರೈ ಮಲ್ಪುವ. ಅಂಚನೆ ನಮ್ಮ ರೇಟ್ಲ ಅಂಚನೆ ಕುಡ್ಲಾಗ ಕಂಪೇರ್ ಮಲ್ಪಂಡ ಮಸ್ತ್ ರೀಸನೇಬಲ್ ರೇಟ್. ಬೊಕ್ಕ ನಮ್ಮ ಕುಕ್ ಪಂಡ ಬಾರಿ ಎಕ್ಸ್ಪೀರಿಯನ್ಸ್ಡ್ ಮಸ್ತ್ ವರ್ಷ ಎಕ್ಸ್ಪೀರಿಯನ್ಸ್ ಕುಕ್ಕುನಕ್ಲೂಲೆ. ಒಂಜಿ ಈ ವಾತಾವರಣ ಎಲ್ಲ ಒಂಜಿ ಬಾರಿ ಎಡ್ಡೆ ಉಂಡು. ಕುಲ್ಲುದು ನಮ್ಮ ಒಂಜಿ ಇಲ್ಲಲ್ ಕುಲ್ಲುದು ಒಣಸ್ ಮಲ್ಪುನಂಚಿಂತ ಫೀಲಿಂಗ್ ಬರ್ಕೊಂಡು ಬಾರಿ ಪರತ್ ಇಲ್ಲನ್ನು ನಮ್ಮ ಒಂಜಿ ಮಾಡ್ರೇಟ್ ಮಲ್ತದ್ದು ಒಂಜಿ ಹೋಟೆಲ್ ಮಲ್ತದ. ನಿಖಲ್ ಮಾತೆರ್ಲ ಬತ್ತದು ಪ್ರಯೋಜನ ಪಡುಡು ಬಂಡದ್ದು ಏನೊಂಜಿ ನಿಖಲ್ಡ ಕೇನೊಂದಲ್ಲ. ನಿಜ ಹೇಳಬೇಕು ಅಂದರೆ ಇಲ್ಲಿವರೆಗೆ ನಾನು ತುಂಬಾ ಫಿಶ್ ಐಟಮ್ಸ್ಗಳನ್ನು ಟೇಸ್ಟ್ ಮಾಡಿದ್ದೀನಿ. ಆದರೆ ಅಸಲಿ ರುಚಿನ ನಾನಿವತ್ತು ಇಲ್ಲಿ ಟೇಸ್ಟ್ ಮಾಡಿದೆ. ನನಗಂತೂ ಬಂಗುಡೆ ಬೂತಾಯಿ ಹೋಟೆಲ್ ತುಂಬಾ ಫೇವ್ರೇಟ್ ಆಗಿದೆ. ನಿಮಗೂ ಅಸಲಿ ಫಿಶ್ ಊಟ ಮಾಡೋ ಆಸೆ ಇದ್ದರೆ ಬಿಸಿ ರೋಡಿನಲ್ಲಿರುವ ಬಂಗುಡೆ ಬೂತಾಯಿ ಹೋಟೆಲ್ಗೆ ಭೇಟಿ ನೀಡಿ. ನಾನು ಇದೇ ರೀತಿ ಸ್ಪೆಷಲ್ ಹೋಟೆಲ್ಗಳ ಜೊತೆ ಮತ್ತೆ ನಿಮಗೆ ಸಿಗ್ತೀನಿ. ಕ್ಯಾಮ್ರಾ ಪರ್ಸನ್ ಅಕ್ಷಯ್ ಜೊತೆ ನಾನು ಶಿಲ್ಪ, ಆಳ್ವಾಸ್ ನ್ಯೂಸ್ ಟೈಮ್ ಬಿಸಿ ರೋಡು.